Hi guys, welcome back to my YouTube channel. ಸೊ ಒಂದು ವ್ಲಾಗ್ ಯಾನು ಎನ್ನದಿತ್ತಿದ್ಯಾನ ವೀಡಿಯೋ ಮಲ್ಪೆ ಪಂದ್ ಎನ್ನಂದೆ ವೀಡಿಯೋ ಮಲ್ತಂದುಲ್ಲೆ ಅದ ಈ ದಿನದ ವೀಡಿಯೋ ಯಾನು ಎನ್ನಂದೆ ಮಲ್ದಿನ ವೀಡಿಯೋವು ಅದಾದ ಪಂಡ ಯಾನು ಪೋತೀನಿ ಮೊಬೈಲ್ ಸರಿ ಮಲ್ಪರೆ ಪಂದು ಪೋತೀನಿ ಯಾನು ಎನ್ನ ಮೊಬೈಲ್ದ ಪರಿಸ್ಥಿತಿ ಎಂಚಾದಿತ್ತಂದು ಪಂಡ ಸ್ವಿಚ್ ಆಫ್ ಆದ್ ಪಂಡ ಆನ್ಲ ಒಂದೆ ಆಫ್ಲ ಒಂದೆ ತನ್ನತಿ ಸ್ವಿಚ್ ಆಫ್ ಆದ್ ಚಾರ್ಜ್ ಪೂರ ಖಾಲಿ ಆದ್ ಅವು ಇಂಕ್ ಭರವಸೆಲ್ ಎತ್ತಿಜೆವು ಚಾರ್ಜ್ ಆಂಡಲ ಆನ್ ಆಪುಂಡು ಪನ್ಪಿನ ಬೊಕ್ಕ ಯಾನು ಮೊಬೈಲ್ ಶಾಪ್ ಪೋದಿತ್ತೆ ಮೊಬೈಲ್ ಬೇತೆಡೆ ಅದು ದಾದ ಸರಿ ಮಲ್ಪುಗ ಪಂದ್ ಅಂಚ ಬೊಕ್ಕ ಪೋನಾಗ ಅದೊಂದು ದಾದ ರಕ್ಕ ಪಂಡೇರು ಶಾಪ್ ದಕ್ಕ ಮೊಬೈಲ್ ಶಾಪ್ ದಕ್ಕ ಈ ನಾಲರೆ ಸೆಕೆಂಡ್ ಹ್ಯಾಂಡ್ ಬರ್ಪುಂಡು ನಾಲರೆ ಅವೆನ್ ತೂಲ ಟ್ರೈ ಮಲ್ಪುಲ ಅವೆನ್ ದೆಪ್ಪು ಪಂಡೇರು ಅಂಚ ಬೊಕ ಎನ್ನ ಹಸ್ಬೆಂಡ್ ಕಾಲ್ ಮಲ್ತ್ ಆ ಶಾಪ್ದನೆ ನಂಬರ್ ಮೊಬೈಲ್ಡ್ ಕಾಲ್ ಮಲ್ತುದು ಇಂಚ ಇಂಚ ಉಂಡು ದೆತ್ತು ಕೊರ್ಲೆ ಪಂಡೇರು ನಾಲರೆ ಸಾರದ ಅಪಗ ಎನ್ನ ಹಸ್ಬೆಂಡ್ ಪಂದೆರ್ ಅವು ಪೊರ್ಚಿ ಪೊಸತ್ತಿತ್ತುಂಡ ಯಾನ್ ಬೊಕ ಆರಡನೆ ಪಾತೆರ್ಲೆ ಅಂದ್ ಹಸ್ಬೆಂಡ್ನ ಕಾಲ್ನು ಅಕ್ಕಡ ಕೊರಿಯನ ಇಂಚ ಇಂಚ ಪಲ್ಲೆ ದಾದಂದ್ ಆಪಗ ಅಕ್ಕ ಪಂಡೆರ್ ಇಂಚ ಇಂಚ ಐಕ್ ಸೆಕೆಂಡ್ ಹ್ಯಾಂಡ್ ಬೊಚ್ಚಿ ಪೊಸತ್‌ದ ತೂಲೆ ಎಂಚ ಉಂಡು ಪಂದ್ ಪಂಡೇರ್ ಎಂಚುಂಡು ತೂಲೆ ಪಂಡೇರ್ ಐಕ್ ಬೊಕ್ಕ ಪಂಡೇರ್ ಕೆಲವು ಸ್ಯಾಮ್‌ಸಂಗ್‌ದ ಅವು ಉಂದು ಪೂರ ಕೆಲವು ತೋಜ್ಪಾಯೆರ್ ಐಕ್ ಇಂಕ ಅಪಗ ಗೊತ್ತಾಂಡ್ ಆರ್ ದಾದ ಪಂಡೇರ್ ಪಂಡ ಮೇಲ್ ಅಲೆಗ್ ವಿಡಿಯೋ ಕ್ಲಾರಿಟಿ ಎಡ್ಡೆ ಉಪ್ಪುನ ಮೊಬೈಲ್ ತೋಜ್ಪಾಲೆ ವಿಡಿಯೋ ಕ್ಲಾರಿಟಿ ಎಡ್ಡೆ ಉಪ್ಪುನ ಬೊಕ್ಕ ಸ್ಟೋರೇಜ್ ಸ್ಪೇಸ್ ಉಪ್ಪುನ ಪನ್ನೆ ಪಂಡ್ ದೇ ಪಂಡ ಆರೆ ಅಮೌಂಟ್ ದಾನ ಮಲ್ಪರೆ ಪೋಯಿಜೆರ್ ಯಾನ್ ಎನ್ನುದಿನಿ ಪತ್ತೆಟ್ಟು ತೂಪೆ 10,000ದ ಮೊಬೈಲ್ಡ್ ತೂಪೆ ಪಂಡ್ ಪಂಡ ಎನ್ನೆ ಬೊಕ ಆ ರಕ್ಕ ಪಂಡೇರ್ ಅವು ಕ್ಲಾರಿಟಿ ನಿಕಾ ಆತೆ ಎಡ್ಡೆ ಬರ್ಪುಜಿ 10,000ದ ಪೂರ ಪತ್ತೆರ್ತ ಒಂತೆ ಜಾಸ್ತಿ ದೆತೊಂಡಲ ನಿಕ್ ಓಕೆ ಕ್ಲಾರಿಟಿ ತಿಕ್ಕುಂಡು ಬೊಕ್ಕ ವಿವೋದ ಬೊಕ ಒಪ್ಪೋದ ತೋಜ್ಪಾಯೆರ್ ಬೊಕ ಪಂಡೇರ್ ಅವು ನಿಕ್ ವಿವೋ ಅಂಡ ಎಡ್ಡೆನ್ನ ಇತ್ತನೆ ಅವು ಎಡ್ಡೆ ಕ್ಲಾರಿಟಿ ಉಂಡು ಪಂದ್ ಸೊ ಐಡ್ ಬೊಕ್ಕ ಯಾನ್ ಅಂಚಿ ಇಂಚಿ ತೂದ್ ಪಾತೆರೊಂದುಲ್ಲೆ ಪಂಡ ಎಂಕ್ ಡೈರೆಕ್ಟ್ ಮಲ್ತ್ ಪಾತೆರ ಒಂಜಿ ಕಣ್ಣುದ ನೆಟ್ ಅಂಚ ಅಂಚಿ ಇಂಚಿ ತೂದ್ ಪಾತೆರ್ ಸೊ ಅಂಚ ಐಕ್ ಬೊಕ ಪಂಡೇರ್ ಐಕ್ ಮಿರ್ತ್ ಪಂಡೇರ್ ಓಕೆ ತೂಲೆ ಒಂತೆ ಜಾಸ್ತಿ ದಾನ ಓಕೆ ಮಲ್ಲೆಜ್ಜಿ ತೂಲೆ ಪಂಡೇರ್ ಅಂಚ ಬೊಕ ತೂನಗ ಈ ಮೊಬೈಲ್ ಎಡ್ಡೆ ಇತ್ತಂಡ ವಿಡಿಯೋ ಕ್ಲಾರಿಟಿ ಡಾವುಡ್ ಸ್ಟೋರೇಜ್ ಸ್ಪೇಸ್ ಡಾವುಡ್ ಎನ್ನ ದುಂಬುದ 32 GB ಉಂದು 128 GB ಅಂಚ ಬೊಕ್ಕ ಕ್ಯಾಶ್ ಮಾತ್ರ ಎನ್ನ ಹಸ್ಬೆಂಡ್ ಬೊಕ್ಕ ಪೋದು ಕೊರ್ನಿ ಆರ್ ಇಲ್ಲದ ಬೇಲೆಗ್ ದೀದಿತ್ತಿನ ಕ್ಯಾಶ್ ಡ್ ಎಂಕ್ ಮೊಬೈಲ್ ದೆತ್ತು ಕೊರಿಯೆರ್ ಎಂಕ್ ಬೇಜಾರ್ ಆಪುಂಡು ಎಂಕ್ ಒಂಜಿ ಕರೆಕ್ಟ್ ಬೇಲೆಲ ಉಂತು ಜತೆನ ಕೈಟ್ ದಾದೆಗ್ ಕೆಲವು ಬೇಜಾರ್ ಆಪುಂಡು ಒಲ್ಲೆನ ಎಡ್ಯುಕೇಷನ್ ಮಲ್ಪೊಡು ಉಂದೇರ್ನ ನೆಟ್ಟ್ ಆತ್ ಜಾಬ್ ಬೇತೆ ಒಲ್ಲೆ ಎಡ್ಡೆ ತಿಕ್ಕುಂಡ ಜಾಬ್ ಒಲ್ಲೆ ಎಡ್ಡೆ ಬೇತೆ ತಿಕ್ಕುಂಡ ದಾದಂದು ಗೊತ್ತುಜ್ಜಿ ಐಕೋಸ್ಕರ ಎನ್ನ ದುಂಬು ಪೋನ್ತಿನ ಬೇಲೆ ಕಟ್ಟಾಪಿಲಕ ಮಲ್ತಿನಿ ಅನ್ಪಂಡ ಬೇಲೆ ಪೋವೊಂದಿಲಕ ಮಲ್ತೇನೆ ತೋಜೊಡು ಸೊ ಅಂಚ ಎನ್ನಂದೆನೆ ಮೊಬೈಲ್ ದೆತ್ತು ಕೊರಿಯೆರ್ ದಾದೆಗ್ ಪನೊಂದುಲ್ಲೆ ಪಂಡ ಕೆಲವೆರ್ ಬೊಕ ಇನ್ನೆರ್ ಮುಲ್ಡಾನೆಗ್ ಮಲ್ತುದಲ್ಲಿ ಎಂಚ ದೆತ್ತು ಕೊರಿಯೆರ್ ಪಂಡ ಆಪುಂಡು ಐಕ್ ಆದಿಯನ್ ಕ್ಲಾರಿಟಿ ಕೊರ್ಪಿನಿ ಕೊರೊಡು ಪನ್ಪಿನ ಅಗತ್ಯ ಇಜ್ಜಿ ಬಟ್ ಆಂಡ ಕೊರೊಡು ಆಪುಂಡು ಕೆಲ ರೈತೆದ ಸಮಾಜ ಎಂಚ ಇತ್ತೆಂಡಲ ಪಾತೆರ್ಂಡು ಐಕೋಸ್ಕರ ಅಂಚ ಬೊಕ್ಕ ದೆತೊಂಡೆನ್ OTG ಒಂಜಿ ಯಾನ್ ದೆತ್ತೊಂಡೆ ಇಂಚ OTG ಪಂಡ ಎಂಕ್ ಬೋರ್ಡ್ ಆಪುಂಡು ಉಂದು ಪೆನ್ ಡ್ರೈವ್ ಪೂರ ತಿಕ್ಕಾರೆ ಎನ್ನ ದುಂಬುದ ಬೇತೆ ಉಂದು ಬೇತೆ ಚಾರ್ಜರ್ ಪಿನ್ ದುಂಬುದ ಬೇತೆ ಚಾರ್ಜರ್ ಪಿನ್ ಅಂಚಾದ್ ಸೊ ಅವು ಉಂಡು ಮೊಬೈಲ್ ಎನ್ನ ಕುಡೊಂಜಿ ದುಂಬುದ ರಿಯಲ್‌ಮಿ ತೂಯೆರೆ ಕೆಂಡೇರ್ ಏಕೆ ಪಂಡ ಒಂಜೆ ಬ್ರ್ಯಾಂಡ್‌ದ ಒಂಜೆ ಕಂಪನಿದ ಬೊರ್ಚಿ ಆಲ್ರೆಡಿ ಯೂಸ್ ಮಲ್ತುದೆ ಬೇತೆ ಕಂಪನಿದ ತೂಪೆ ಪಂಡ ಅಂಚ ಇತ್ತೆಲ ನಂಬೆರ ಒಂಜಿ ಯಾನ್ ಪೊಸತ್ ಮೊಬೈಲ್ ದೆತ್ತೊಂದೆಂದು
ಸೊ ಇಂಕ ಪಂಡ ವೀಡಿಯೋ ಮಲ್ಪರೆ ಅಗತ್ಯವಾದ ಬೋರ್ಡ್ ಆಪುಂಡು ಐಕಾದ್ಯನ್ ದೆತ್ತೊನ್ನಿ ಅಂಚ ಅವತ್ತನೇ ವ್ಯಾಲೆಂಟೈನ್ಸ್ ಡೇ ದೆತ್ತೊಂದಿನ ದಿನ ಇಂಕ್ ಬೊಕ್ಕ ಫ್ಲಾಶ್ ಆಯ್ನೆ ವ್ಯಾಲೆಂಟೈನ್ಸ್ ಡೇ ಅಂಚಿ ವ್ಯಾಲೆಂಟೈನ್ಸ್ ಡೇಗೆ ಅವನು ಮುರಣಿ ನಿಕ್ಕೊನಂತೇನ ಅದ ಲವ್ ಆ್ಯನಿವರ್ಸರಿ ದಾಲ ಗಿಫ್ಟ್ ಕೊಡ್ತೀರಿ ಬಂದು ಮಾಡ್ದಂತೆ ಬಟ್ ಲವ್ ಆ್ಯನಿವರ್ಸರಿ ಎಲ್ಲ ವ್ಯಾಲೆಂಟೈನ್ಸ್ ಡೇ ರಡ್ಡೆಲ್ಲ ಒಟ್ಟಿಗೆ ಕೊಡ್ಲಕ್ಕಾಗಿ ಗಿಫ್ಟ್ ರಡ್ಡೆಕ್ಕೆಲ್ಲ ಮಸ್ತ್ ಖುಷಿ ಆಗಿ ಅಂಚಿನ ಮಸ್ತ್ ಬುಲ್ತದೆ ಮೇನು ದುಮ್ಮದು ಮೊಬೈಲ್ ಅಂಚ ಆಫ್ ಆದ್ ವರ್ಕ್ ಆವಂದು ಇತ್ತಿನ ಇತ್ತಿನ ವರ್ಕ್ ಆವಂದು ಇತ್ತಿನ ತೂನಗೆ ಇಂಕ ಮಸ್ತ್ ಬುಲ್ತದೆ ಸೊ ಅಂಚನೆ ಫಸ್ಟ್ ಒಂದು ಪನೋಡ್ ಆಪುಂಡು ಬೊಕ್ಕ ನಾವು ವೀಡಿಯೋ ಕಂಟಿನ್ಯೂ ಪಾಡ್ನ ಮೊಬೈಲ್ ದಾದ ದೆತೊಂದಿನತ್ತ ವೀಡಿಯೋ ಮಲ್ಪರೆ ಆಗಿದೆ ಪಂಡ ಅಪಾಗ ಎನ್ನ ದುಮ್ಮದ ಮೊಬೈಲ್ ಸರಿ ಇತ್ತಿದೆ ತಬಕ ಐಟ ಕೆಲವು ನೆಟ್ ಸೆಟ್ಟಿಂಗ್ ಪೂರ ಮಲ್ಪನಾಗ ಮಸ್ತ್ ಲೇಟ್ ಆಂಡ್ ಸೊ ಮೊಬೈಲ್ ಒಂದು ತಚ್ಪಾವೆಂತ ಸೊ ಯಾಂದೆ ತೊಂದಿನ ಮೊಬೈಲ್ ಒಂದುವೆ ನೆಟ್ ಇಂದು ಕಲರ್ದ ಬ್ಲ್ಯಾಕ್ ದತ್ತು ವೈಟ್ ಕಲರ್ಡ್ ಎಂಕ್ ತಿಕ್ಕಿನ ಮೊಬೈಲ್ ವಿವೋ Y19s 5G ಕಮ್ಮಿ ವಿತ್ AI ಉಂಡು ಜೆಮಿನಿಲ ಆ್ಯಪ್ ಉಂಡು ಸೊ ನೆಟ್ ತೂಲಿ ನಿಕ್ಲಿ ಅಂತ ತೋಚ್ಪಾವೆ ಉಂಡು 120 GB ರ್ಯಾಮ್ ಉಂಡು ರ್ಯಾಮ್ ಮಾತ್ರ 4 ತೂಲೆ ಉಂಡು ರ್ಯಾಮು 4GB ಬೊಕ್ಕ 120 GB ಕಲರ್ ಟೈಟಾನಿಯಂ ಸಿಲ್ವರ್ ಮೇಡ್ ಇನ್ ಇಂಡಿಯಾ ದುಂಬುದ ಮೊಬೈಲ್ ಮೇಡ್ ಇನ್ ಇಂಡಿಯಾನೇ ಇರ್ತೀನಿ ಅಂಚದು ಸೊ ಅಂಚದು ಮೊಬೈಲ್ ದೆತ್ತೊಂದು ಖುಷಿಲುಂಡು ಸೊ ಈ ವರ್ಷಗೆ ಇಂಕೊಂಜಿ ಮೊಬೈಲ್ ಬತ್ತಿಂది 2 ವರ್ಷಡ್ ಮತ್ತು ಎನ್ನದೇನು ಬರ್ಪುಂಡು ಎನ್ನದು ಪೋಯಿ ವರ್ಷ ಯುಗಾದಿಗೆ ಬರ್ಪುಂಡು ಎನ್ನದಿದ್ದೆ ಬಟ್ ಎನ್ನದೇನದು ಬೈಚಿ ಸೊ ವ್ಯಾಲೆಂಟೈನ್ಸ್ ಡೇ 2026 ಬರ್ತಿದ್ದು ಮಸ್ತ್ ಖುಷಿ ಉಂಡು ಸೊ ತೂಲೆ ಎಂಚ ವೀಡಿಯೋ ಮಲ್ತದೆ ಅಂದು ಏನು ಹೊಸ ಮೊಬೈಲ್ ಫಸ್ಟ್ ವೀಡಿಯೋ ಎಂಚ ಮಲ್ತದೆ ಅಂದು ತೂಲೆ ಮುಖ ದೂರ ಪೋತೆ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎನ್ನ ಹೊಸ ಮೊಬೈಲ್ ನಾನು ವೀಡಿಯೋ ಮಲ್ತಂದಿಲ್ಲ ಗೊತ್ತನೆ ಮೊಬೈಲ್ ತೋಜುಂಡಿ ವಿವೋ ಗೊತ್ತಿಲ್ಲ ಸೊ ವಿವೋ ಇಂಚಿನ Y19 ತೋಜುಡು ಒಂದು ಮೊಬೈಲ್ ತೊಂದಿನಿ ಸೊ ನಾನು ಎನ್ನ ಮೊಬೈಲ್ ಫಸ್ಟ್ದ ಮೊಬೈಲನ್ನು ಸರಿ ಮಲ್ಪರೆ ಪೋಯಿನಿ ಬಟ್ ಅವು ಸರಿ ಆಪುನ ತೋಜಿ ಐಕ್ ಗುಡ ಗಡಿಂದ ಆಪುನ ಅಂದು ಸೆಕೆಂಡ್ ಹ್ಯಾಂಡ್ ತೆತ್ತು ಬಂದೆ ಎನ್ನೆ ಮೇರೆ ಕಾಲ್ ಮತ್ತೆ ಬೊಕ್ಕ ಪೊಸತ್ತು ತೂಲ ಕಂಡೇರು ಇದು ಬೊಕ್ಕ ಪೊಸತ್ತು ತೂನಾಗ ಕ್ಲಾರಿಟಿ ಸ್ಟೋರೇಜ್ ಪೂರ ತೂನಾಗ ಇಂಕ್ ನೆಟ್ ಮಸ್ತ್ ಇರ್ತಾನೆ ವಿವೋಡು ಬಾಕಿ ಡೇಟ್ ಉಂಡು ಕ್ಲಾರಿಟಿ ವಿವೋ ಡೆಡ್ ಉಂಡು ಕಂಡೇರು ಸೊ ಐಕ್ ಎನ್ನ ಹಸ್ಬೆಂಡ್ ಎಂಕ್ ದೆತ್ತು ಕರಿಯ ಮೊಬೈಲ್ ಬೊಕ್ಕದ ಪಂಡ ಸ್ಪೆಷಲ್ ಇನಿ ಮೊಬೈಲ್ ಎತ್ತೀನಿ ಇನ್ನಿತ ಸ್ಪೆಷಲ್ ಡೇ ದಾದ ಪಂಡ ಇನಿ ವ್ಯಾಲೆಂಟೈನ್ಸ್ ಡೇ ಫೆಬ್ರವರಿ 14th ದಾನಿ ಹೊಸತ್ ಮೊಬೈಲ್ ದೆತ್ತು ಕರಿಯರು ಒಂಜಿ ಮಸ್ತ್ ಖುಷಿ ನನ್ನ ಗಂಡನ ದಾದ ವ್ಯಾಲೆಂಟೈನ್ಸ್ ಡೇ ಗಿಫ್ಟ್ ಕೊರಿಯರ್ ಪಂಡ ಮೊಬೈಲ್ ಕೊರಿಯರ್ ಒಂದು ಪನೊಲಿ ಪಾಪ ಆರ್ನ ದುಡ್ಡು ಮೇಡಿಂಗ್ ಕರಿಯರು ಸೊ ನನ್ನ ಒಂಜಿ ಗಡಿ ಅಂಗ ಶಾಪಿಗೆ ಹೋಗಿ ನಾನು ಈಗೆಲ್ಲ ಗಡಿ ಐಕೆ ಕಾಸು ಪಾಡುಡು 150 ಬಂದು ಸೊ ಹೊಸತ್ತು ಮೊಬೈಲ್ ನೆಟ್ಟಿತ್ತೆ ನೆಟ್ ವೀಡಿಯೋ ಮಾಡ್ತಂದಿಲ್ಲ ಸೊ ನಾನು ಜಾಗ್ರತೆ ಮಲ್ಪೋಡು ಬಿಟ್ಟೆನ ಕೈ ಹಿಡ್ದು ಜಾಗ್ರತೆ ಮಲ್ಪೋಡು ನಾನು ಅತ್ತೆಪ್ಪು ಏಯ್ ಬೂ ಬಾಲ್ ಇಜ್ಜಿ ಓಡು ಬಾಲ್ ಉಂಡು ಸೊ ಎಲ್ಲ ಶಿವರಾತ್ರಿ ಉಂಡು ಸೊ ಇಂಕ ಶಿವರಾತ್ರಿಗೆ ಎಕ್ಕದ ಪೂ ಬೋಡು ಎಕ್ಕ ಮಾಲೆ ಪೂ ಐಕ ಅಂಚಿ ಪೂಡಿತ್ತೆ ಕನಾಯರ ಪೂರ ಸೊ ಆಗ ವೀಡಿಯೋ ಮಲ್ಪೆ ಬೊಕ್ಕಲ್ಲೇ ಶಿವರಾತ್ರಿಗೆಲ್ಲ ವೀಡಿಯೋ ಮಲ್ಪೆ ತೂಲೆ ಒಂಜಿ ಕೋಇನ್ಸಿಡೆಂಟ್ ಪಂಡ ಇನ್ನಿ ಫೆಬ್ರವರಿ 14th ವ್ಯಾಲೆಂಟೈನ್ಸ್ ಡೇ ಸೊ ಎಲ್ಲೇ ಶಿವರಾತ್ರಿ ಶಿವದೇವೆಲ್ಲ ಒಂಜಿ ಪ್ರೇಮ ವಿವಾಹ ಆಯ್ನಾರು ಸೊ ಫುಲ್ಲು
ದಾದೊಂಜಿ ಮಿರಾಕಲ್ ಒಂದು ಬಂದಿದೆ. ಸೊ ಮಸ್ತ್ ಖುಷಿ ಇಟ್ಟಲ್ಲೇನಿ. ಮಸ್ತ್ ಕೋಡ್ ಮಸ್ತ್ ಬುಲ್ತೊಂದಿತ್ತೇನೆ ಮೊಬೈಲ್ ಸರಿಗೆ ಫೋನು ನನ್ನ ದಾದ ಅಲ್ಪನೆ ಬಂದು. ಬಟ್ ಇದೆತ್ತು ಕೊರಿಯದು ಖುಷಿ ಅಣ್ಣ ಎತ್ತೆ ನೆಟ್ಟೆ ವೀಡಿಯೋ ಅನ್ಪುನಿ. ಬ್ಯಾಕ್ ಸೈಡ್ ಇಟ್ಟು ತೋಜು ಲೈಟ್ ಫ್ಲ್ಯಾಶ್ ಹಾಕೊಂಡು ಅದು ಪಾತ್ರೊಂದಲ್ಲ ಹೆಂಗೆ ಗೊತ್ತಾಗಿಜ್ಜಿ ಆತು ಎಕ್ಸೈಟ್ಮೆಂಟ್ ಅದು ಪಾತ್ರೊಂದಲ್ಲ. ಸೊ ಐತೆ ಬಾಳೆ ಬಡವ ಕೊಡು ಬೊಕ್ಕ ಲೆಕ್ಕ ಪೋಡು ಅಂಡ ಮೂಳು ಅಂತ ಅದು ಪೋಡು ಜಿಮ್ಗೆ ಲೆಕ್ಕ ಪೋಡು ತೂಕದ ಅದು ಹಾಕೊಂಡ್ಕೊಂಡು ಬೊಕ್ಕ ಈತ ತಿಕ್ಕ ನನ್ನಲ್ಲ ಒಂತೆ ಕನೇರುಂಡು ಅಪ್ಲು ಮೂಲುಲ್ಲೆ ನಡ್ತಾ ಅನ್ಪೋಪಿ ಕೈ ಕೊರ್ಲಿಯಾ ಬಬ್ಲು ಏ ಬಬ್ಲು ಬಾ ಐತೆ ಮುಲ್ಪ ನಡ್ಕೊಂಡು ಪೋಂದಿಲ್ಲ. ಈತ ತಿಕ್ಕಣ್ಣ ನಾನಲ್ಲ ಬೋಡು ಮಸ್ತ್ ಬೋಡು ಕತ್ತಿತ್ತು ಮೂಲುಲ್ಲೆ ಮೆಲ್ಲ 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 ಇಂಚ ವಾಕಿಂಗ್ ಕೊಂಡು ಅಂತೂ ಖುಷಿ ಬೇಗ ಬೊಗ್ರಾಗ ತೆಪ್ಪು. ಸೊ ನಾನು ಅವಳೊಂದು ಇಲ್ಲದಲ್ಲಿ ಪಕ್ಕ ಯಾಕಲ್ಲರು ಅದೆಲ್ಲದಲ್ಲಿ ಉಂಡು ಏನೋ ಮೊಬೈಲಿಗೆ ತೊಟ್ಟೆ ಕತ್ತಂಬರು ಹಿಡ್ತಾನೆ ಫುಲ್ಲು ಕಲೆ ಒಂದುಂಡು ಶೇ ಅವಳಿ ತಕ್ಕಡಕ್ಕೆ ಏನು ತೊಟ್ಟೆ ಒಪ್ಪ ಇತ್ತೆ. ಹಾಯ್ ಏರವು ಅತೀತ ಜೋಜನಿ. ಸೊ ನಾನೆಲ್ಲ ಪೂತಿಕ್ಕದೆ ಇದ್ದೆ ಫೋನೆಲ್ಲ ಎಲ್ಲಡೆ ಆಜಿ ಕಾಲ ಒಂದು ಬತ್ತು ರೆಡಿ ಅಕ್ಕನ ಅವಳು ಅಕ್ಕನ ಒಂದು ಇಲ್ಲಡೆ ಪೋದು ಬರ್ತದೆ ಪಾತೆದು ಒಣಗಿತ್ತು ಬರ್ತಾನೆ ತೆಪ್ಪ. ಸೊ ಈತ ತಿಕ್ಕೊಂಡು ಪೂ ನಾನಲ್ಲ ನಮ್ಮ ಹಸ್ಬೆಂಡ್ ಕನಾರು ಬಂತೆ. ಸೊ ಇಡ್ಲಿ ಮಾಲೆ ಮಲ್ಪನ ಎಲ್ಲ ಕಾಣೆ ಮಾಲೆ ಮಲ್ಪನ ತೋಡಿತ್ತೆ ಬತ್ತಿದ್ದು ಬಾ ಚಪ್ ಚಪ್ ಚಾಪ್ ಚಾಪ್ ಅವೇನು ಸ್ಟಾರ್ ಕಟ್ ಮಾಡ್ಬೇ ಬನ್ನಿ ಅವ್ರು ಕಟ್ ಅಂತದ ಅಲ್ಲ ಪಾಡಿ ಹಚ್ಚಿತ್ತು ಒಂದು ಅರ್ಧ ಸ್ಟಾರ್ ಆಡಿ ಅವೇನೇ ಕಡೆ ಕೊಡ್ತು ಅವ್ರು ಕಟ್ ಮಾಡ್ತದೆ ಅಂಚ ಕಾಲೆ ಅಂಬುಸಾಯ పులి అప్పుడు కూడా అగ్గుతులిగి ಕೋಲ ಪುತ್ತ ಕೋಲ ಲೈಕ್ ನಾಯ ಮುಸುಟಾಪಿನಿ ಬಿತ್ತದಂಜಿ ಶಾಕಿಜ್ಜ ಬಾಬಾ ಇಜ್ಜಿ ಪಕ್ಕ ತಿನ್ಪುಂದೆ ನಾನು ಕಟ್ ಮಾಡ್ತಿದ್ದೆ ಇಂಕ ಬಾಯಿ ನೀರು ಹಾಕು ತೂನಗನೆ ಇಂಕ ತೂನಗನೆ ಬಾಯಿ ನೀರು ಬರ್ತು ಅಪ್ಪ ಹಾಂ ನಾನು ಎಂಚಂದ ಪೂಜ ಬ್ಯಾಟ್ರಿ ಆತನಾ ಅಬ್ಬಾ പുളി ഉണ്ടാത്തപ്പൂ അപ്പോ ബയടെ നീർ ബർത്തു പുള്ളിയില്ല അപ്പം ಎಂಚ ಎಂಚ ಎಂಚ